ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಇನ್ನಿತಮಲ್ಲ ಸುದ್ದಿಲು ರಾಜಮಾರ್ಗದ ಮುಳುಚುಲಿದ ಒಟ್ಟುಗೂ ಪೈಪ್ಲೈನ್ ಅನ್ನು ಗರ್ತುಪಾಡ್ದು ಸೂರಿ ಕುಮೇರಿಡು ಗಂಟೆಗಟ್ಟಲೆ ಗಾಡಿಲಿನ ಸಂಚಾರ ಬಂದ್ ದಾಸಕೋಡಿ ಮುಟ್ಟ ನಡುತ್ತು ಬತ್ತದು ಸಂಚಾರ ವ್ಯವಸ್ಥೆ ಸರಿಮಲ್ತ ಕೊರಿಯರೆ ಪುಣೆಯಿನ ಪುತ್ತೂರು ನಗರ ಎಸ್ಐ ರಾಜೇಶ್ 2018 ರೌಡಿ ಶೀಟರ್ ಇಲಿಯಾಸನ ಕೆರ್ದು ಪದ್ರಾಡಾದಿತ್ತಿನ ಆರೋಪಿ ಉಳ್ಳಾಲ ಪೊಲೀಸರೆಡ್ದು ಕಡಪ್ಪೂರದ ಸಮೀರ್ ಬಂಧನ ಮೇ 7 ಬೊಕ್ಕ ಎನ್ಮೇಕು ಶ್ರೀ ದುರ್ಗಾ ಚಾರಿಟೇಬಲ್ ಟ್ರಸ್ಟ್ ದ ನಿಲೆಟ್ಟು ದಡ್ಡಲ್ಕಾಡು ಸಂಭ್ರಮೋತ್ಸವ ಹೊಸ ಕೋಣೆಲು ಬೊಕ್ಕ ಕಲಿಕಾ ಭವನ ಉದಿಪನ ಪ್ರಕಾಶ್ ಅಂಚನ್ ಪ್ರತಿಷ್ಠೆಯ ಅಷ್ಟಬಂಧ ಬ್ರಹ್ಮಕಲಶ ನಡತಿನ ಮಣಿನಾಲ್ಕೂರು ಇಳಿಯೂರು ಶ್ರೀ ಮಹಾವಿಷ್ಣು ದೇವಸ್ಥಾನಡು ನೇಮದ ಸಂಭ್ರಮ ಜನಾನ್ ದೈವ ಪಂಜುರ್ಲಿ ಪೊಟ್ಟ ಪಂಜುರ್ಲಿ ಬೊಕ್ಕ ಕಲ್ಲುಟ್ಟಿ ದೈವಲಿನ ನೇಮನಿರಿ. ವಾರ್ತೆದ ವಿವರ ಬಂಟ್ವಾಳ ತಾಲೂಕುದ ಸೂರಿಕುಮೇರಡು ರಾಜಮಾರ್ಗ ಕಾಮಗಾರಿ ನಡತೊಂದಿತ್ತದು ಗಂಟೆಗಟ್ಟಲೆ ಗಾಡಿಲಿನ ಸಂಚಾರ ಬಂದ್ ಬೂರ್ದು ಬಾರಿ ಸಮಸ್ಯೆ ಉಂಡಾಯಿನ ಸಂಗತಿ ಗುರುವಾರ ಕಾಂಡೆ ನಡೆತದುಂಡ ಪುತ್ತೂರು ನಗರ ಪೊಲೀಸ್ ಸ್ಟೇಷನ್ ಎಸ್ಐ ರಾಜೇಶ್ ಕೆವಿ ದಾಸಕೋಡಿ ಮುಟ್ಟ ನಡೆತದು ಬತ್ತದು ಟ್ರಾಫಿಕ್ ಸಮಸ್ಯೆನು ಸರಿಮಲ್ತು ಕೊರಿಯರೆ ಸಾಹಸ ಮಲ್ಪೊಡಾದು ಬತ್ತಂಡ ಬಂಟ್ವಾಳದ ಸೂರಿಕುಮೇರಡು ರಾಜಮಾರ್ಗ ಕಾಮಗಾರಿ ನಡತೊಂದು ಪುನರ್ದಾವ್ರ ಗಂಟೆಗಟ್ಟಲೆ ಟ್ರಾಫಿಕ್ ಬಂದ್ ಬೂರ್ದು ಸಮಸ್ಯೆಡು ತಿಕ್ಕಲ್ದು ಬೂರ್ನ ಸಾರ್ವಜನಿಕರಿಗಾದು ಪುತ್ತೂರು ನಗರ ಪೊಲೀಸ್ ಸ್ಟೇಷನ್ ಎಸ್ಐ ರಾಜೇಶ್ ಕೆವಿ ಟ್ರಾಫಿಕ್ ವ್ಯವಸ್ಥೆ ಸರಿಮಲ್ಪರೆಗಾದು ಬಾರಿ ಸಾಹಸ ಮಲ್ತೊಂದಿತ್ತಿನ ಸಂಗತಿ ನಡೆತದುಂಡ ಬಿಸಿ ರೋಡ್ ಅಡ್ಡಹೊಳೆ ಮುಟ್ಟ 4 ಸಾಲು ಮಾರ್ಗದ ಅಭಿವೃದ್ಧಿ ಕಾರ್ಯ ನಡತೊಂದಿತ್ತದು ಬಿಸಿ ರೋಡ್ ಉಡ್ದು ಮಾಣಿ ಮುಟ್ಟ ಬುಳಿಚಿಲು ಕಾರ್ಯ ರಭಸಡು ನಡತೊಂದಿತ್ತಂಡಲ ಸಂಚಾರಗೂ ಸಮಸ್ಯೆ ಅವಂದೇ ಉಂಡು ಗುರುವಾರ ಕಾಂಡೆ ಸೂರಿಕುಮೇರಡು ರಾಜಮಾರ್ಗದ ಗುತ್ತಿಗೆ ವಹಿಸುನ್ನ ಕೆಎನ್ಆರ್ಸಿ ಕಂಪನಿ ಗರ್ತುಪಾಡ್ದು ನೀರ್ದ ಪೈಪ್ಲೈನ್ ಪಾಡುನ ಕೆಲಸ ಮಲ್ತೊಂದಿತ್ತದು ಸಂಚಾರಗೂ ಬದಲು ವ್ಯವಸ್ಥೆ ಮಲ್ಪಂದೆ ಟ್ರಾಫಿಕ್ ಬಂದ್ ಬೂರ್ದಿತ್ತಂಡು ಸುಮಾರು 1 ಗಂಟೆ ಬಂದ್ ಆದಿತ್ತಂಡು ಸಾರ್ವಜನಿಕರಿಗೂ ದಿನನಿತ್ಯ ಬೇಲೆಗೆ ಪೋಪನಕ್ಲೆಗೂ ಮಲ್ಲ ಸಮಸ್ಯೆ ಆದಿತ್ತಂಡು ಬದಲು ವ್ಯವಸ್ಥೆ ಮಲ್ಪಂದೆ ಮಾರ್ಗ ಗರ್ತುಪಾಡ್ನಿಕ್ ಜನಕಲು ಬಾರಿ ಏವ್ರತೋ ಜಾಯರು ಎಸ್ಐ ರಾಜೇಶ್ 1 ಕಿಲೋಮೀಟರ್ ನಡತು ಬತ್ತದು ಟ್ರಾಫಿಕ್ ಸಮಸ್ಯೆನು ಸರಿ ಮಲ್ಪರೆ ಬಾರಿ ಪುಣೆದೆರು ಕ್ರೈಮ್ ಟೈಮಿಂಗ್ ಉದ್ದೇಶುಡು ಆರು ಕುಡ್ಲಗ ಪೋಪುನಾರು ಮಾಣಿ ಕೈತಲ್ ಬದಿ ಗುಡ್ಡೇಡು ತಿಕ್ಕಲ್ದು ಬೂರ್ದೆರು ಕಾತು ಸುಸ್ತಾದು ಜೀಪುಡ್ದು ಜತ್ತದು ಪೊಲೀಸರ್ನ ಒಟ್ಟುಗೂ ದಾಸಗೋಡಿ ಮುಟ್ಟ ನಡತು ಬತ್ತದು ಟ್ರಾಫಿಕ್ ಸಮಸ್ಯೆ ಸರಿ ಮಲ್ಪರೆ ಪುಣೆಯರು ಗಾಡಿಲಿನ ಬಾರಿ ಒತ್ತಡದ ಪೊರ್ತುಡು ಮಾರ್ಗ ಗರ್ತದು ಇಂಚ ಸಂಚಾರ ವ್ಯವಸ್ಥೆನೆ ಬಂದ್ ಆಪುನಂಚ ಏರ್ಲ ಮಲ್ಪುವೆರ ಈ ಕೆಲಸ ರಾತ್ರಿ ಮಲ್ಪರೆ ಆಪುಜ ನಿಕ್ಲೆಗ್ ಆತ್ಲಾ ಗೊತ್ತಿಜ್ಜ ಜನಕ್ಲೆಗ್ ಈತ ಕಷ್ಟ ಅಂಡಲ್ಲ ನಿಕ್ಲು ಮನಿಪಂದೆ ಕುಲ್ಲದರು ಊರ್ದ ಪೊಲೀಸ್ ಸ್ಟೇಷನ್ಗೂ ಫೋನ್ ಮಲ್ತದುಂಡ ಅಕುಲಾಂಡಲ ಬತ್ತದು ಟ್ರಾಫಿಕ್ ಸಮಸ್ಯೆ ಸರಿ ಮಲ್ಪುಜೆರ ಅಂದ್ ಇನ್ಸ್ಪೆಕ್ಟರ್ ರಾಜೇಶ್ ಜಾಗಿಡೆ ಬೇಲೆ ಮಲ್ಪ ಒಂದಿತ್ತಿನಕ್ಲೆಗ್ ಜೋರ್ ಮಲ್ತದು ಏವ್ರುಡು ಪಾತಿರಿಯರು ಕುಡ್ಲ ಅಡ್ಯಾರ್ ರಾಜಮಾರ್ಗಡು ಗುರುವಾರ ಪುಲ್ಯಕಾಂಡೆ ಕಾರ್ ಅವಘಡ ಆದು ಮಂಜೇಶ್ವರ ಕುಂಜತ್ತೂರದ ಕಾರ್ ಡ್ರೈವರ್ ಇಬ್ರಾಹಿಂ ಪನ್ಪುನಾರ್ ಜಾಗಿಡೆ ತೀರ್ನ ಬೇಜಾರ್ದ ಸಂಗತಿ ನಡೆತದುಂಡ ಇರುವೆರಿಗೂ ಪೆಟ್ಟಾದು ಆಸ್ಪತ್ರೆ ಸೇರ್ದಿರು ರಾಷ್ಟ್ರೀಯ ರಾಜಮಾರ್ಗ 75 ಕುಡ್ಲದ ಅಡ್ಯಾರ್ ಕಣ್ಣೂರು ಕೈತಲು ಗುರುವಾರ ಪುಲ್ಯಕಾಂಡೆ ಕಾರ್ ಅವಘಡ ನಡೆತದು ಕಾರ್ ಡ್ರೈವರ್ ತೀರ್ನ ಬೇಜಾರ್ದ ಸಂಗತಿ ನಡೆತದುಂಡ ಜೀವಕಳೆ ಉನ್ನ ಕಾರ್ ಡ್ರೈವರ್ ಮಂಜೇಶ್ವರ ಕುಂಜತ್ತೂರದ 32 ವರ್ಷದ ಇಬ್ರಾಹಿಂ ಪಂಡದು ಗುರ್ತ ಮಲ್ತದೆರು ಕಾರಡಿತ್ತಿನ ಬಾಕಿ ಇರುವೆರೆಗೂ ಪೆಟ್ಟಾದಿತ್ತದು ಆಕ್ಲಿನ ಕುಡ್ಲದ ಆಸ್ಪತ್ರೆಗೂ ಸೇರ್ಸಾದಂಡು ಈ ಮೂವೇರು ಕುಂಜತ್ತೂರುಡ್ದು ಬಂಟ್ವಾಳದಂಚಿ ಪೋವಂದಿತ್ತೆರು ಡ್ರೈವರ್ ನಿದ್ರದ ಅಮಲಿಡಿತದು ಕಾರ್ ಡಿವೈಡರ್ ಕಡಪುನಗ ಎದುರುಡ್ದು ಬರೋ ನಿತ್ತಿನ ಕಂಟೈನರ್ ಇಡ್ತದನಂದು ಅಂದಾಜು ಮಲ್ತದೆರು ಕಾರ್ ಡ್ರೈವರ್ ಇಬ್ರಾಹಿಂ ಜಾಗಿಡೆ ತೀರ್ದಿರಂದು ತೆರೆದು ಬೈದಂಡು ಈ ಬಗೆಟ್ಟು ಸಂಚಾರ ದಕ್ಷಿಣ ಸ್ಟೇಷನ್ ಪೊಲೀಸರು ತನಿಖೆ ನಡೆಪಾದಿರು ಬುಧವಾರ ಮಧ್ಯಾಹ್ನ ದೊರೆದು ಬತ್ತಿನ ಬಾರಿ ಬರ್ಸ ಬೊಕ್ಕ ಗಾಳಿಗೂ ಬೆದ್ರಾ ದರೆಗುಡ್ಡೆ ಗ್ರಾಮ ಪಂಚಾಯತ್ ಸುತ್ತದ ಪಣಪಿಲ ಉಮಿಲುಕ್ಕು ಸದಾನಂದ ಪೂಜಾರಿ ಪನ್ಪುನರ್ನ ಇಲ್ಲಗೂ ತಾರೆ ಮಗರ್ದು ಬೂರ್ದು ಬಾರಿ ನಷ್ಟ ಉಂಡಾತಂಡು ಈ ಸರ್ತಿ ಹತ್ತಾಂದಿ ಕಾಲದ ಗಾಳಿ ಬರ್ಸ ತಿಡಿಲಿಗೂ ಸುರುಕೆ ಬಾರಿ ನಷ್ಟ ಉಂಡಾತಂಡು ಬುಧವಾರದ ಬಾರಿ ಗಾಳಿ ಬರ್ಸಗೂ ಬೆದ್ರಾ ತಾಲೂಕು ಧರೆಗುಡ್ಡೆ ಗ್ರಾಮ ಪಂಚಾಯತ್ ಸುತ್ತುಡು ಪಣಪಿಲ ಒಮಿಲುಕ್ಕು ಸದಾನಂದ ಪೂಜಾರಿ ಪಂಪ್ನರ್ನ ಇಲ್ಲಗೂ ತಾರೆ ಮಗರ್ದು ನಷ್ಟ ಆತಂಡು
ಮಧ್ಯಾಹ್ನದ ಪೊರ್ತು 2 ಗಂಟೆ ಗಾಳಿ ಬರ್ಸ ದೊರೆದಿತ್ತದು. ಈ ಪೊರ್ತುಡು ತಾರೆ ಮಗರ್ದು ಇಲ್ಲಗ ಬೋರ್ತುಂಡು. ಇಲ್ಲಿಡೀ ಜರಿದುಂಡು. ಇಲ್ಲಲ್ದ ಉಲಾಯಿತ್ತಿನ ಸದಾನಂದ ಪೂಜಾರಿ ಬೊಕ್ಕಾರಿನ ಬೊಡಿದಿ ಯಶೋಧ ಮಕ್ಕಳಿಗೆ ಎಲ್ಲಿಯ ಮಟ್ಟದ ಪೆಟ್ಟಾದು ಅಪಾಯರ್ದು ಬಚಾವಾತೆರು. ಧರೆಗುಡ್ಡೆ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ತುಳಸಿ ಸದಸ್ಯರು ಮುನಿರಾಜ್ ಹೆಗ್ಡೆ, ದೀಕ್ಷಿತ್ ಪಣಪಿಲ, ಬಿಜೆಪಿ ಯುವ ಮೋರ್ಚಾ ಗುರ್ಕರೇರು ಅಶ್ವಥ್ ಪಣಪಿಲ ಬೊಕ್ಕ ಗ್ರಾಮ ಲೆಕ್ಕದಿಪ್ಪುನ ಉಷಾ ಜಾಗೆಗೆ ಪೋದು ಸಂಗತಿ ಪಿಂದೊಂದೆರು. ರೌಡಿ ಶೀಟರ್ ಇಲ್ಯಾಸನ ಕೇರ್ನ ಆರೋಪಿಲಿಡುವರಿ ಉಳ್ಳಾಲ ಕಡಪುರದ ಸಮೀರ್ ಪನ್ಪುನಾಯೆ ಕರಿನ 4 ವರ್ಷಲಿಡ್ದು ತರೆ ತಪ್ಪಾದಿತ್ತದು ಬುಧಾರ ಉಳ್ಳಾಲ ಪೊಲೀಸರ್ನ ಬಲಿಕ ಬುರ್ದೆ 3 ಆರೋಪಿಲಿನು 2018 ಇಲ್ಯಾಸನ ಕೇರ್ನ ದಿನೋನೆ ಪತ್ತದೇರು. ರೌಡಿ ಶೀಟರ್ ಇಲ್ಯಾಸನ ಕೇರ್ನ ಕೇಸಿಗೆ ಸಂಬಂಧಪಟ್ಟದು ಕರಿನ 4 ವರ್ಷಲಿಡ್ದು ತರೆ ತಪ್ಪಾದಿತ್ತಿನ ಉಳ್ಳಾಲ ಕಡಪುರದ 28 ವರ್ಷ ಪ್ರಾಯದ ಸಮೀರ್ ಪನ್ಪುನಾಯನು ಉಳ್ಳಾಲ ಪೊಲೀಸರಿನ ಕೂಟ ಬುಧಾರ ಪತ್ತದಿಂಡು. ಪಾಕ್ ಕೇಸ್ಲಿನ ಆರೋಪಿಯಾದಿತ್ತಿನ ಇಲ್ಯಾಸನು 2018 ಜನವರಿ 13 ಜಪ್ಪು ಕುಟ್ಪಾಡಿಡು ಆಯ್ನ ಫ್ಲಾಟ್ ಇಡೆ ಕೆರ್ದಿತ್ತೇರು. ಈ ಕೇಸಿಡು 3 ಆರೋಪಿಲಾಯ್ನ ದಾವೂದ್, ರಿಯಾಜ್ ಬೊಕ್ಕಾರ್ ನಾಜಿರ್ನ ಆನೆಯೇ ಬಂಧನ ಮಲ್ತದಿತ್ತೇರು. ಅಂಡ ಸಮೀರ್ ತಪ್ಪಾದಿತ್ತೆ 2 ತಿಂಗಳು ತುಂಬು ಉಳ್ಳಾಲ ಉರುಸ್ ಪೊರ್ತುಡು ಆಯನ್ ಪತ್ತೆರೆ ಉಳ್ಳಾಲ ಪೊಲೀಸರು ಪ್ರಯತ್ನ ಮಲ್ತುಂಡಲ್ಲ ಕಾರ್ಯಾಚರಣೆ ಸರಿಯಾತಿಚ್ಚಾಡ್. ಈ ಸರ್ತಿ ಆರೋಪಿ ಪಂಪ್ ಎಲ್ಲಾದು ಬೆಂಗಳೂರಿಗೆ ಪೋಪುನ ನಿಘಂಟದ ಮಾಹಿತಿ ತಿಕ್ಕಿನ ಉಳ್ಳಾಲ ಇನ್ಸ್ಪೆಕ್ಟರ್ ಸಂದೀಪ್ ನಿರ್ದೇಶನದಂಚ ಎಸ್ಐ ಪ್ರದೀಪ್ ಬೊಕ್ಕ ಪೊಲೀಸರು ರಂಜಿತ್, ಚಿದಾನಂದ ಬೊಕ್ಕ ಸತೀಶ್ ಆರೋಪಿನ ಪತ್ತದಿರು. ದಡ್ಡಲ್ಕಾಡು ಸಂಭ್ರಮೋತ್ಸವ ಪೊಸ ಕೋಣೆಲು ಬೊಕ್ಕ ಕಲಿಕಾ ಭವನ ಉದಿಪನ ಲೇಸ್ ಮೇ 7 ಬೊಕ್ಕ ಎನ್ಮೆಕ್ ಅಟ್ಟಣೆ ಮಲ್ತದನಂದು ಬಂಟ್ವಾಳ ತಾಲೂಕದ ಶ್ರೀ ದುರ್ಗಾ ಚಾರಿಟೇಬಲ್ ಟ್ರಸ್ಟ್ ದಡ್ಡಲ್ಕಾಡದ ಗುರ್ಕಾರ್ಯರು ಪ್ರಕಾಶ್ ಅಂಚನ್ ಪಂತೆರು. ಬಂಟ್ವಾಳ ತಾಲೂಕು ದಡ್ಡಲಕಾಡದ ಶ್ರೀ ದುರ್ಗಾ ಚಾರಿಟೇಬಲ್ ಟ್ರಸ್ಟ್ ದ ಗುರ್ಕಾರ್ಯರು ಪ್ರಕಾಶ್ ಅಂಚನ್ ಬುಧವಾರ ಸುದ್ದಿಕುಟ್ಟುಡು ಪಾತಿರ್ದು ಶ್ರೀ ದುರ್ಗಾ ಚಾರಿಟೇಬಲ್ ಟ್ರಸ್ಟ್ ದಡ್ಡಲ್ಕಾಡು ಬೊಕ್ಕ ಸರಕಾರಿ ಆಂಗ್ಲ ಮಾಧ್ಯಮ ಪ್ರೌಢಶಾಲೆ ದಡ್ಡಲ್ಕಾಡ್ದ ಜೊತೆ ಸೇರಿಗಿಡು ದಡ್ಡಲ್ಕಾಡು ಸಂಭ್ರಮೋತ್ಸವ ಪೊಸ ಕೋಣೆಲು ಬೊಕ್ಕ ಕಲಿಕಾ ಭವನದ ಉದಿಪನ ಲೇಸು ಮೇ 7 ಬೊಕ್ಕ ಎನ್ಮೆಕ್ ಅಟ್ಟಣೆ ಮತ್ತದನಂದು ಪಂಡಿರು. ಬಡವಿರು ಜೋಕ್ಲಿನ ಎಡ್ಡೆ ಭವಿಷ್ಯಗಾದು ಸರ್ಕಾರಿ ಶಾಲೆ ಒರಿಪಾದ ಬುಳಿಪವನ ದಿಟ್ಟಿಡು ರಾಜದೋರ್ಮಿಡು ರಥಯಾತ್ರೆ ನಡಪಾದು ದೇಶೋಡೆ ಒಂಜೇ ರೂಪದ ಬರವ್ ಜಾರಿಗಾದು ರಥನು ಬೇತೆ ಬೇತೆ ರಾಜುಲೆಡೆ ಆದು ಬರವ್ ಜಾಗೃತಿ ಮೂಡಾವೊಂದು ಡಿಲ್ಲಿದ ಜಂತರ್ ಮಂತರ್ಡು ಧರಣಿ ಸತ್ಯಾಗ್ರಹ ನಡಪಾದು ಒಂಜೇ ದೇಶ ಒಂಜೇ ಬರವು ಜಾರಿಯಾಯರೆ ಗೆಲ್ಮೆದ ಪಾಲ್ ವಹಿಸದನಂದು ಆರ್ಪಂಡೆರು. ಮೇ 7 ಕಾಂಡೆ 1 ಗಂಟೆಗೂ ಬಿಸಿ ರೋಡು ಕೈಕಂಬ ದ್ವಾರೊಡ್ದು ವಿದ್ಯಾ ದೇಗುಲಗು ಪುದೆ ಕಾಣಿಕೆ ಮೆರವಣಿಗೆ ಬೊಕ್ಕ ಒಂಜೇ ರೂಪದ ಬರವು ಕ್ರಮ ಜಾರಿ ಮಲ್ತದು ಕಲ್ಪನಾಕ್ಲಿನ ಬದುಕುಗು ಆಶಾ ಕಿರಣ ಆಯ್ನ ದೇಶದ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರಿಗೂ ಮೆಚ್ಚುಗೆ ಸಂದಾವನ ಹರ್ಷೋತ್ಸವದ ವಿಶೇಷ ಗಾಡಿಲಿನ ಜಾಥಾ ನಡಪೆರ ಉಂಡೊಂದು ಪ್ರಕಾಶ್ ಅಂಚನ್ ಪಂಡಿರು. ದೇಶದಲ್ಲಿ ಹೊಸ ಶಿಕ್ಷಣ ನೀತಿ ಜಾರಿ ಮಾಡಿದಂತಹ ನರೇಂದ್ರ ಮೋದಿಜಿ ಅವರಿಗೆ ಅಭಿನಂದನೆ ಕಾರ್ಯಕ್ರಮ ಇಟ್ಕೊಂಡು ಅದಕ್ಕೆ ಜಾಥಾ ವಾಹನ ಜಾಥಾ ಮೂಲಕ ಮತ್ತು ಸರ್ಕಾರಿ ಶಾಲೆ ಉಳಿಸಿ ಬೆಳೆಸಿ ಅಂತ ಒಂದು ಅಭಿಯಾನದ ಜಾಥಾ ಮತ್ತು ಶಾಲೆಯ ಈ ಕಾರ್ಯಕ್ರಮದ ಹೊರಕಾಣಿಕೆ ವಿದ್ಯಾರ್ಥಿಗಳ ಹೊರಕಾಣಿಕೆ ಮೆರವಣಿಗೆ ಆ ಉದ್ಘಾಟನಾ ಕಾರ್ಯಕ್ರಮವನ್ನು ಮಾನ್ಯ ಶಾಸಕರಾದ ರಾಜೇಶ್ ನಾಯ್ಕ ಅವರು ಮಾಡಿಕೊಳ್ಳುತ್ತಿದ್ದಾರೆ. ಅದೇ ದಿನ 4 ಗಂಟೆಗೆ ಇದೇ ಸಭಾಂಗಣದಲ್ಲಿ ನಮ್ಮ ನೆಚ್ಚಿನ ಶಾಸಕರು ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಿಕೊಂಡು ನಮ್ಮ ದೇಶದ ಮಂತ್ರಿಗಳಾದಂಥ ಶೋಭಾ ಕರಂದ್ಲಾಜೆಯವರು ಮತ್ತು ಸಂಸದರು ರಾಜ್ಯಾಧ್ಯಕ್ಷರಾದಂಥ ನಳಿನ್ ಕುಮಾರ್ ಕಟೀಲ್ಜಿಯವರು, MLCಗಳಾದಂತಹ ಭೋಜೇಗೌಡರು, ಹರೀಶ್ ಕುಮಾರ್ ಮತ್ತು ಮಂಜುನಾಥ್ ಭಂಡಾರಿಯವರು, KRUX ಅಧ್ಯಕ್ಷರಾದಂತಹ ಹರಿಕೃಷ್ಣ ಬಂಟ್ವಾಳರು ಇವರೆಲ್ಲ ಸನ್ಮುಖದಲ್ಲಿ ನಮ್ಮ ಈ ಹೊಸ ಕಲಿಕಾ ಭವನ ಮತ್ತು ನೂತನ ಕೊಠಡಿಗಳ ಉದ್ಘಾಟನಾ ಕಾರ್ಯಕ್ರಮ ನಡೆಯಲಿದೆ. ಮುಖ್ಯವಾಗಿ ಶಿಕ್ಷಣ ಮಂತ್ರಿಗಳಾದ ನಾಗೇಶ್ ಅವರು ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಆಗಿ ಹಾಗೂ ನಮ್ಮ ಉಸ್ತುವಾರಿ ಮಂತ್ರಿಗಳಾದಂಥ ಸುನೀಲ್ ಕುಮಾರ್ ಅವರು ಹಾಗೂ ಕೋಟ ಶ್ರೀನಿವಾಸ ಪೂಜಾರಿ ಅವರು ಭಾಗವಹಿಸುತ್ತಿದ್ದಾರೆ. ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶ ನಡತಿನ ಮಣಿನಾಲ್ಕೂರು ಗ್ರಾಮದ ಇಳಿಯೂರು ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನಡು ಬುಧವಾರ ರಾತ್ರಿ ದೈವಲಿನ ನೇಮ ಅಟ್ಟಣೆ ಮಲ್ತದಿತ್ತೆರು. ಇಳಿಯೂರು ಭಂಡಾರ ಇಲ್ಲಾಡ್ದು ಭಂಡಾರ ಬತ್ತದು ಜನಾನ್ ದೈವ ಪಂಜುರ್ಲಿ ಪೊಟ್ಟ ಪಂಜುರ್ಲಿ ಬೊಕ್ಕ ಕರ್ಲುಟ್ಟಿ ದೈವಲಿಗ ನೇಮ ಕುರಿಯರು. ಬಂಟ್ವಾಳ ತಾಲೂಕು ಮಣಿನಾಲ್ಕೂರು ಗ್ರಾಮದ ಇಳಿಯೂರು ಶ್ರೀ ಮಹಾವಿಷ್ಣು ದೇವಸ್ಥಾನಡು ಬುಧವಾರ ಶ್ರೀ ಮಹಾವಿಷ್ಣು ದೇವರಿನ ಪ್ರತಿಷ್ಠೆ ಅಷ್ಟಬಂಧ ಲೇಪನ
ಪರಿವಾರ ದೇವತೆಲೆನ ಪ್ರತಿಷ್ಠೆ ಮಲ್ತದ್ದು ಬ್ರಹ್ಮಕಲಶ ನಡಪಾಯಿನಲ್ಲಿ ಕೊಡು ರಾತ್ರಿ ದೈವಲೆಕ್ ನೇಮ ಅಟ್ಟಣೆ ಮಲ್ತದಿತ್ತೇರು. ತುಳುನಾಡ ಭೂತಾರಾಧನೆದ ಕಳ ಬಾರಿ ವಿಸ್ತಾರವಾದಿತ್ತದು. ಸಾರತೊಂಜಿ ದೈವಲು ನಿಲೆಯಾದುಲ್ಲ ಪನ್ಪುನ ಮಾಮಲ್ಲ ನಂಬಿಕೆಡು ತುಳುವೆರು ತಂಬಿಲ ಕೋಲ ನೇಮ ಬಂಡಿ ಜಾತ್ರೆ ನಡಪಾವೊಂದು ತನ್ಕುಲು ನಂಬಿಂಚಿ ಸತ್ತುಲೆಗ್ ಸೇವೆ ಸಂದಾವದುಲ್ಲೆರು. ಇಡಿಯೂರು ಭಂಡಾರ ಇಲ್ಲಳ್ದು ದೈವಲಿನ ಭಂಡಾರ ಬತ್ತದು ಜನಾನ್ ದೈವ ಪಂಜುರ್ಲಿ ದೈವದ ನೇಮ ನಡತಂಡು. ಅಕೇರೆಗ್ ಪೊಟ್ಟ ಪಂಜುರ್ಲಿ ಬೊಕ್ಕ ಕಲ್ಲುಟ್ಟಿ ಪಂಜುರ್ಲಿ ದೈವಲಿಗ್ ನೇಮ ಕೊರಿಯರು. ಊರ ಪರ ಊರ ದೈವ ಭಕ್ತರು ಇಡಿಯೂರು ಶ್ರೀ ಮಹಾವಿಷ್ಣು ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿ ಬ್ರಹ್ಮಕಲಶ ಸಮಿತಿ ಬೊಕ್ಕ ಆಡಳಿತ ಸಮಿತಿ ಪದಾಧಿಕಾರಿಲು ಬೊಕ್ಕ ಸದಸ್ಯರು ಪಾಲ್ದಿತ್ತೊಂದು ನೇಮ ತೂದು ಬೂಳೆ ಪ್ರಸಾದ ದೆತ್ತೊಂಡೆರು. ಉಪದೇಶ ಪ್ರಕಾರ ದೈವಜ್ಞಾನ ಸ್ಥಾನದುಳ್ಳಾರಿ ಆ ಸ್ಥಾನವನ್ನು ನೂಪಾಡಿ ಸಂಸಾರ ದೈವಜ್ಞ ಪ್ರಕಾರ ಮಾಮಲ್ಲ ಸ್ವಾಮಿ ದೇವರ ಸ್ವಾಮಿ ದೇವನೇ ದುಬೈ ಯಕ್ಷೋತ್ಸವ 2022 ಲೆಕ್ಕೊಡು ಯಕ್ಷಗಾನ ಕಲ್ಪನಕುಲು ಬೊಕ್ಕ ಬಿನ್ನೆರು ಕಲಾವಿದರಿದ್ದು ಕನ್ನಡ ಯಕ್ಷಗಾನ ಶ್ರೀದೇವಿ ಲಲಿತೋಪಖ್ಯಾನ ಅಟ್ಟಣೆ ಮಲ್ತುದೆರು. ಕಾರ್ಯಕ್ರಮ ಲೆಪ್ಪೊಲೆ ಬಿಡುಗಡೆ ಲೇಸು ಐತಾರ ಫಾರ್ಚೂನ್ ಗ್ರೂಪ್ ದ ದುಬೈ ಗ್ರ್ಯಾಂಡ್ ಹೋಟೆಲ್ ನಡತಂಡು. ದುಬೈ ಯಕ್ಷೋತ್ಸವ 2022 ಲೆಕ್ಕೊಡು ಕಲ್ಪನಕುಲು ಬೊಕ್ಕ ಬಿನ್ನೆರು ಕಲಾವಿದರಿದ್ದು ಕನ್ನಡ ಯಕ್ಷಗಾನ ಶ್ರೀದೇವಿ ಲಲಿತೋಪಾಖ್ಯಾನ ಅಟ್ಟಣೆ ಮಲ್ತದು ಅವ್ಯತ ಲೆಪ್ಪೊಲೆ ಬಿಡುಗಡೆ ಲೇಸು ಐತಾರ ಫಾರ್ಚೂನ್ ಗ್ರೂಪ್ ದ ದುಬೈ ಗ್ರ್ಯಾಂಡ್ ಹೋಟೆಲ್ ನಡತಂಡು. ಯಕ್ಷಗಾನ ಕಲ್ಪನಕ್ಲೆಡ್ದು ಪ್ರಾರ್ಥನೆದ ಒಟ್ಟುಗೂ ಊರುಡ್ದು ಬತ್ತಿನ ಹಿರಿಯ ರೀತಿನ ಬಿನ್ನೆರ್ನ ಸೇರಿಗೆಡು ಕಾರ್ಯಕ್ರಮ ಉದಿಪನಾಂಡು. ಯಕ್ಷಗಾನ ಕಲ್ಪನಾ ಕ್ಲಾಸ್ ದ ಸಂಚಾಲಕಿಯರು ಕೊಟ್ಟಿಂಜ ದಿನೇಶ್ ಶೆಟ್ಟಿ ಸುರುತ ಪಾತ್ರ ಪಂಡಿರು. ಯಕ್ಷಗಾನ ಕಲ್ಪವನ ಗುರು ಶೇಖರ ಡಿ ಶೆಟ್ಟಿಗಾರ್ ಆಟಗೂ ಬಿನ್ನೆರು ಕಲಾವಿದರಾದ ಬರ್ಪನಕ್ಲಿನ ಪೊಲಬು ಮಲ್ತು ಕೊರಿಯರು. ಪುತ್ತಿಗೆ ರಾಘವೇಂದ್ರ ಮಟ್ಟದ ಟ್ರಸ್ಟಿ ವೀನಸ್ ಗ್ರೂಪ್ ಆಫ್ ಹೋಟೆಲ್ಸ್ ಯಜಮಾನಿರು ವಾಸುದೇವ ಭಟ್ ಪುತ್ತಿಗೆ ಪಾತಿರ್ದು ಕಾರ್ಯಕ್ರಮಕ್ಕೂ ತನ್ನ ಬಿರಿಸಾಯ ತಿರಿಪಾಯರು. ಉದ್ಯಮಿ ಅಬುದಾಬಿ ಕರ್ನಾಟಕ ಸಂಘದ ಗುರ್ಕಾರ್ಯರು ಸರ್ವೋತ್ತಮ ಶೆಟ್ಟಿ ಗುರ್ಕಾರ್ಮೆ ವಹಿಸಿದ ಪಾತಿರ್ದು ಎಡ್ಡೆಪು ಬಯಕಿಯರು. ಲೆಪ್ಪೊಲೆದ ಒಟ್ಟುಗೂ ಯಕ್ಷಗಾನ ಕಲ್ಪನಾ ಕ್ಲಾಸ್ ಕ್ರೀಡಾ ಸಂಸ್ಥೆ ಯಕ್ಷಯ್ಯ ದಾಸ್ ದ ಟಿ ಶರ್ಟ್ಲ ಈ ಪೊರ್ತುಡು ಬಿಡುಗಡೆ ಆಂಡು. ಫಾರ್ಚೂನ್ ಗ್ರೂಪ್ ಆಫ್ ಹೋಟೆಲ್ಸ್ ದ ದುಬೈ ದ ಪ್ರವೀಣ್ ಶೆಟ್ಟಿ ವಕ್ವಾಡಿ ತುಳು ಕನ್ನಡ ಸಿನಿಮಾ ತಯಾರು ಮಲ್ಪನ ಹರೀಶ್ ಶೇರಿಗಾರ್ ವೀನಸ್ ಗ್ರೂಪ್ ಆಫ್ ಹೋಟೆಲ್ಸ್ ದ ವಾಸು ಭಟ್ ಪುತ್ತಿಗೆ ಉದ್ಯಮಿ ಹರೀಶ್ ಬಂಗೇರ ಬೊಕ್ಕ ಗುಣಶೀಲ ಶೆಟ್ಟಿ ಕರ್ನಾಟಕ ಸಂಘ ಬೊಕ್ಕ ಬಿಲ್ಲವಾಸ್ ದ ದುಬೈ ದ ದುಂಬದ ಗುರ್ಕಾರ್ಯರು ಸತೀಶ್ ಪೂಜಾರಿ ಕನ್ನಡ ಪಾಠಶಾಲೆ ದುಬೈದ ಗುರ್ಕಾರ್ಯರು ಶಶಿಧರ ನಾಗರಾಜಪ್ಪ ಸಾಹಿತಿ ಬೊಕ್ಕ ವಿಲ್ಲವ ಬಳಗ ಅಬುದಾಬಿದ ಗುರ್ಕಾರ್ಯರು ಮನೋಹರ ತೋನ್ಸೆ ಕಲಾ ನಿರ್ದೇಶಕರು ಬಿಕೆ ಗಣೇಶ್ ರೈ ನಿಹಾಲ್ ರೆಸ್ಟೋರೆಂಟ್ ದ ಅಬುದಾಬಿದ ಸುಂದರ್ ಶೆಟ್ಟಿ ಪದ್ಮಶಾಲಿ ಸಮುದಾಯದ ಗುರ್ಕಾರ್ಯರು ರಘುರಾಮ್ ಶೆಟ್ಟಿಗಾರ್ ಉದ್ಯಮಿ ಸುಜಾತಾ ಶೆಟ್ಟಿ ಬ್ರಾಹ್ಮಣ ಸಮಾಜ ದುಬೈದ ದಯಾನಂದ ಹೆಬ್ಬಾರ್ ತುಳು ಸಿನಿಮಾ ತಯಾರು ಮಲ್ಪುನಾರ್ ಶೋಧನ್ ಪ್ರಸಾದ್ ಕರ್ನಾಟಕ ಸಂಘ ಶಾರ್ಜದ ಈ ದುಂಬದ ಗುರ್ಕಾರ್ಯರು ಆನಂದ ಬೈಲೂರು ತುಳು ಪಾತಿರ್ಗ ತುಳುವರಿಪಾಗ ದುಬೈದ ಗುರ್ಕಾರ್ಯರು ಪ್ರೇಮ್ಜಿತ್ ಹಿರಿಯ ಕಲಾವಿದರು ಗಿರೀಶ್ ನಾರಾಯಣ ಪಾಲ್ದೆತ್ತೊಂಡೆರು. ಗಮ್ಮತ್ ಕಲಾವಿದರು ಗುರ್ಕಾರ್ಯರು ರಾಜೇಶ್ ಕುತ್ತಾರ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಕಾಪು ತಾಲೂಕುದ ಪಾಂಗಳ ಆರ್ಯಾಡಿದ ಕರಿದು ಪೋಯಿನ ಪಿಕೆ ಸಂಜೀವ ಶೆಟ್ಟಿ ಬೆನ್ನಿ ಸಾಗುಳಿದ ಬಿರ್ಸೆ ಆದು ದಾನ ಧರ್ಮ ಮಲ್ತಿನಾರ್ ಅರಿನ ಬೊಡೆದಿ ಕೃಷ್ಣಿ ಶೆಟ್ಟಿ ಕರಿದು ಪೋದು 15 ವರ್ಷ ಆಂಡ್ ಅರಿನ ಪುಣ್ಯ ನೆಂಪುದ ಕಾರ್ಯಕ್ರಮನು ಅರಿನ ಮಗನಕಲು ಬೊಕ್ಕ ಕುಟುಂಬದಕಲು ಮೇ ಎನ್ಮೇಕ್ ಆರ್ಯಾಡಿ ಸಂಜೀವಿನಿ ಇಲ್ಲಡು ಅಟ್ಟಣೆ ಮಲ್ತದೇರ. ಒಡಿಪು ಜಿಲ್ಲೆ ಕಾಪು ತಾಲೂಕುದ ಪಾಂಗಳ ಆರ್ಯಾಡಿದ ಕರಿದು ಪೋಯಿನ ಪಿಕೆ ಸಂಜೀವ ಶೆಟ್ಟಿ ಬೊಕ್ಕ ಅರೆನ ಕುಟುಂಬದಕುಲು ಗೆಲ್ಮೆದ ಬೆನ್ನಿದಕುಲು ಸಂಜೀವ ಶೆಟ್ಟಿ ಮಾಸ್ಟರ್ ಆದ್ಲ ಸೇವೆ ಸಂದಾಯಿನಾರ್ ಬೆನ್ನಿದ ಒಟ್ಟುಗೂ ಧಾರ್ಮಿಕ ಶೈಕ್ಷಣಿಕ ಕ್ಷೇತ್ರಲೇಡು ಇತ್ತೊಂದು ದೇವಸ್ಥಾನ ನಾಗಬನ ಅಭಿವೃದ್ಧಿ ಮಲ್ಪೈನ ಕೀರ್ತಿ ಆರೆಗ ಸಂದದ ಅರೆನ ಬೊಡೆದಿ ಕರಿದು ಪೋಯಿನ ಕೃಷ್ಣಿ ಶೆಟ್ಟಿ ಕಂಡನಿಯನ ಹೂವೇ ಕೆಲಸಲೇಡು ಬೆರಿತಾಂಗ ಆದಿತ್ತಿನಾರು ಅಕಲು ಇರುವೇರ್ಲ ಕರಿದು ಪೋಯಿ ಬೊಕ್ಕ ಜೋಕುಲು ಆರ್ಯಾಡಿ ಸುಬ್ಬಣ್ಣ ಶೆಟ್ಟಿ ಪ್ರಕಾಶ್ ಶೆಟ್ಟಿ ಬೊಕ್ಕ ಕುಟುಂಬ ಅಪ್ಪೆಮ್ಮನ ದಾನ ಧರ್ಮ ಸಾಧನೆಯನ್ನು ದುಂಬರಿತೊಂದು ಬೈತಿರ. ಸಂಜೀವ್ ಶೆಟ್ಟರೊಂದು ಮಾಸ್ಟರ್ ಆದುತ್ತೇರು ಅಗ್ರಿಕಲ್ಚರ್ ಪೂರ ಮಲ್ತೊಂದುತ್ತೇರು. ಅಗ್ರಿಕಲ್ಚರ್ ಬಾರಿ ಹೆಮ್ಮಿಗೆ ಪಡೆದಿನಾರು.
ಅಂಚನೆ ಎನ್ನ ಅಮ್ಮ ಆರೆ 10 ಜೋಕುಲು ಎಂಕುಲು ವರ್ಷ ಪ್ರಕಾರ ಎಂಕುಲು ಆತ್ನ ಕಾರ್ಯಕ್ರಮ ಏನು ಪಪ್ಪನಾಲ ಮಲ್ಪ ಎಂಕುಲು ಅಮ್ಮನ ಮಲ್ಪ ಜನಕುಲಿಗೆ ಉಪಕಾರ ಆಪಿಲಕ್ಕತ್ತಿನ ಸೇವೆಲೇನು ಪೂರ ಮಲ್ತೊಂದುಲ್ಲ ಕಂಟಿನ್ಯೂ ಪಾಂಗಾಡು ಬಸ್ ಸ್ಟ್ಯಾಂಡ್ ಆಡು ಬೇತೆ ಕೆಲಸ ಒಯ್ಕಲ ಎಂಕುಲು ಹೆಲ್ಪ್ ಮಲ್ತೊಂದುಪ್ಪುವ ಎಂಕಲ್ಲ ಅಪ್ಪಮ್ಮನ ಪುದರ್ ದಿನೇ ಪೊರಿಯಾಡಂದು ಮಲ್ತೊಂದುಲ್ಲ ಏನೇ ಎಂಕಲ ಪಪ್ಪ ಶಿಕ್ಷಕ ಅದು ಮಸ್ತ್ ಜನಕ್ಕೆ ವಿದ್ಯಾ ಬುದ್ಧಿ ಕಲ್ಪದು ಕೃಷಿಕದ ಕೆಲಸನ ಪೂರ ಕಲ್ಪದು ಕೊರತುತ್ತೇರು ಅವೇನು ಎಂಕುಲ್ಲ ಕಂಟಿನ್ಯೂ ಕೃಷಿನ ಪೂರ ಮಲ್ತೊಂದುಲ್ಲ ಎಡ್ಡೆ ಒಂದೆಟ್ಟು ತೂವೊಂದುಲ್ಲ ಅವೇನು ಇತ್ತೆಲ್ಲ ಸಂಜೀವ ಶೆಟ್ಟಿ ಬೊಕ್ಕ ಕೃಷ್ಣ ಶೆಟ್ಟಿ ನೆಂಪುಗಾದ ಲಕ್ಷಗಟ್ಲೆ ಕಾಸು ಖರ್ಚು ಮಲ್ತದು ರಾಜಮಾರ್ಗ ಆಸ್ಪತ್ರೆ ಸಜ್ಜಿದ 2 ಬಸ್ ಸ್ಟ್ಯಾಂಡ್ ಕಟ್ಟಾದಿರ ವರವು ಕಲ್ಪನಕ್ಲೆಗೂ ಉಮೇದು ಕೊರ್ದು ಪಣವು ಸಹಾಯ ಕೊರ್ಪುನ ಹುಷಾರಿಜ್ಜಂದಿನಕ್ಲಿನ ಮರ್ದಗ್ ಸಹಾಯ ಒದಗವನ ಕುಟುಂಬ ಅಪ್ಪೆನ 15ನೇ ವರ್ಷದ ಕರೆದು ಪೋಯಿನ ನೆಂಪುದ ಕಾರ್ಯಕ್ರಮನು ಸಂಜೀವ ಸುಬ್ಬಣ್ಣ ಶೆಟ್ಟಿ ಇಲ್ಲು ಆರ್ಯಾಡಿ ಪಾಂಗಳಡು ದೀವೊಂದಿರ ಇದು ನಡೆಯುವ ಕಾರ್ಯಕ್ರಮ ಮೇ 8ರಂದು ಆ ಪ್ರಯುಕ್ತ ಸಾಯಂಕಾಲ 6 ಗಂಟೆಗೆ ಜಗದೀಶ್ ಆಚಾರ್ಯ ಪುತ್ತೂರು ಇವರಿಂದ ಭಕ್ತಿರಸ ಮಂಜರಿ ಕಾರ್ಯಕ್ರಮ, ನಂತರ ವಿಜಯಕುಮಾರ್ ಕೊಡಿಯಾಲ್ಬೈಲ್ ಇವರ ನಿರ್ದೇಶನದಲ್ಲಿ ನಡೆಯುವ ಶಿವದೂತ ಗುಳಿಗೆ ನಾಟಕವನ್ನು ಆಯೋಜಿಸಲಾಗಿದೆ. ಎಲ್ಲರೂ ಈ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಳ್ಳಬೇಕಾಗಿ ನಾವು ವಿನಂತಿಕೊಳ್ಳುತ್ತೇವೆ. ಮುಖ್ಯ ಅತಿಥಿಗಳಾಗಿ ನಮ್ಮ ಸ್ವಾಮಿಗಳಾದ ಈಶ ವಿಠ್ಠಲದಾಸ ಸ್ವಾಮೀಜಿ ಮತ್ತು ಕೇಂಜ ಶ್ರೀಧರ ತಂತ್ರಿಗಳು ಭಾಗವಹಿಸಲಿದ್ದಾರೆ. ಅದೇ ರೀತಿ ನಮ್ಮ ಸಮಾಜದ ಗಣ್ಯ ವ್ಯಕ್ತಿಗಳು ಹಲವರು ಭಾಗವಹಿಸಲಿದ್ದಾರೆ. ಈ ಎಲ್ಲ ಕಾರ್ಯಕ್ರಮದಲ್ಲಿ ತಾವೆಲ್ಲರೂ ಪಾಲ್ಗೊಳ್ಳಬೇಕಾಗಿ ನಾವು ಕೇಳಿಕೊಳ್ಳುತ್ತೇವೆ. ಈ ಕಾರ್ಯಕ್ರಮಟ್ಟು ಮಾತಿರ್ಲ ಪಾಲ್ದೆತ್ತನುಡುಂದು ಪ್ರಕಾಶ್ ಶೆಟ್ಟಿ ಸೋದರ ಸೋದರಿಯರು ತಮ್ಮಲೆಲ್ಲು ಹುಲ್ಯಲ್ಲು ಮರ್ಮಲ್ಲು ಬೊಕ್ಕ ಕುಟುಂಬದಕ್ಕೂ ಕೇನೊಂದೆರು. ಮೇ 8 ಐತಾರ ಆರ್ಯಾಡಿ ಪಾಂಗಳದ ಸಂಜೀವಿನಿ ಇಲ್ಲಡು ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದೆರು. ಕುಡ್ಲದ ಪಿಲಿಕುಲ ನಿಸರ್ಗಧಾಮಗೂ ಈರ್ವೇರು ಬಿನ್ನೆರು ಬೈದೆರು. ಆ ಬಿನ್ನೆರು ಬೇತೆಯರ್ಲತ್ತು ಒಂಜಿ ಬೊಲಿಯ ಬಣ್ಣದ ಪೊಣ್ಣು ಪಿಲಿ ಕುಡೊಂಜಿ ಉಷ್ಟ್ರ ಪಕ್ಷಿ ಚೆನ್ನೈದ ಆರಿಗ್ನರ್ ಅಣ್ಣ ಮುರ್ಗಾಲ ಹಿಡ್ದು ಉಂದೆನು ತರ್ಪುಡಾದೆರು. ಕುಡ್ಲದ ಪಿಲಿಕುಲ ನಿಸರ್ಗಧಾಮಗೂ ಬೊಲಿಯ ಬಣ್ಣದ ಪೊಣ್ಣು ಪಿಲಿ ಬೊಕ್ಕ ಉಷ್ಟ್ರ ಪಕ್ಷಿ ಒಂಜೇನ ಕನತದೆರು. ಚೆನ್ನೈದ ಅರಿಗ್ನರ್ ಅಣ್ಣ ಮುರ್ಗಾಲ ಹಿಡ್ದು ಕಾವೇರಿ ಬುದರ್ದ ಪಿಲಿನ ಕನದುಂಡು. ಕೇಂದ್ರ ಮೃಗಾಲಯ ಪ್ರಾಧಿಕಾರದ ಮುರ್ಗೊಲೆನು ಬದಲ್ತೊನ್ನ ಯೋಜನೆದಡಿಟ್ಟು ಚೆನ್ನೈದ ಅರಿಗ್ನರ್ ಅಣ್ಣ ಮುರ್ಗಾಲಯ ಹಿಡ್ದು ಒಂಜಿ ಬೊಲ್ದು ಪಿಲಿತ ಒಟ್ಟುಗೂ ಒಂಜಿ ಉಷ್ಟ್ರ ಪಕ್ಕಿಲ್ಲ ಕನದುಂಡ. ಅಂಚನೆ ಪಿಲಿಕುಲ ನಿಸರ್ಗಧಾಮದ ಜೈವಿಕ ಉದ್ಯಾನವನೊಡ್ದು ಅರಿಗ್ನರ್ ಅಣ್ಣ ಮುರ್ಗಾಲಯಗೂ ಒಂಜಿ ಬೆಂಗಾಲ್ ಪಿಲಿ 4 ಆಡನಾಯಿ ಬೊಕ ಉಚ್ಚುಲೇನು ಕಡಪುಡ್ದು ಕೊರ್ಪುಂಡು. ಇತ್ತೆ ಬೊಲಿಯ ಪಿಲಿನು ಕ್ವಾರಂಟೈನ್ ದೀತುಂಡು. ಊರ್ದ ಪರಿಸರಗೂ ವರ್ಗಿ ಬೊಕ್ಕನೆ ಸಾರ್ವಜನಿಕರಿಗೂ ತುಯ್ಯರೆ ತಿಕ್ಕೊಂಡು ಕಾವೇರಿ ಪಿಲಿಕುಲದ ಸುರುತ ಬೊಲಿಯ ಪಿಲಿ ಆದುಪುಂಡು. ಕೆಲವೇ ದಿನೊಟ್ಟು ನನೊಂಜಿ ಆಣ್ ಪಿಲಿನ ಕನಪುಂಡು ಪಿಲಿಕುಲ ಜೈವಿಕ ಉದ್ಯಾನವನದ ನಿರ್ದೇಶಕರು ಜಯಪ್ರಕಾಶ್ ಭಂಡಾರಿ ತೆರಿಪಾದಿರು. ನನದ ದಿನೊಕ್ಲೆಡು ಗುಜರಾತದ ರಾಜ್ಕೋಟ್ ಮುರ್ಗಾಲಯ ಹಿಡ್ದು ಏಷ್ಯಟಿಕ್ ಸಿಂಹ, ಭಾರತದ ಚೆನ್ನೈ ನಾಯಿಲು ಬೊಕ್ಕ ಅಪರೂಪದ ಪಕ್ಕಿಲು ಬೊಕ್ಕ ಮಹಾರಾಷ್ಟ್ರದ ಗೊರೇವಾ ಮುರ್ಗಾಲಯ ಹಿಡ್ದು ಬೊಲಿಯ ಉರೆ ಬೊಕ್ಕ ಕರಡಿಲು, ಒಡಿಶಾದ ನಂದನಕಾನನ ಮುರ್ಗಾಲಯ ಹಿಡ್ದು ಅಪರೂಪದ ಹೋಗ್ ಜಿಂಕೆ, ನೀಲಗಾಯಿಲು ಬೊಕ್ಕ ಪಕ್ಕಿಲಿನು ಮುರ್ಗೊಲೆನು ಬದಲ್ತೊನ್ನ ಯೋಜನೆ ದಡಿಟ್ಟು ಪಿಲಿಕುಲಗೂ ತರ್ಪವ್ನ ಯೋಜನೆ ಉಂಡೊಂದು ನಿಸರ್ಗಧಾಮದ ಅಧಿಕಾರಿಲು ತೆರಿಪಾದಿರು. ಕಟೀಲು ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಸರಸ್ವತಿ ಸದನುಡು ಕಟೀಲು ಮೇಳೊಡ್ದು ಗಜೇಂದ್ರ ಮೋಕ್ಷ ಗದಾಯುದ್ಧ ಬಬ್ರುವಾಹನ ಆಟ ನಡೆತದಿತ್ತಂಡ. ಕುತ್ತೆತ್ತೂರು ಕಲ್ಲೋಳಿ ಬಾಳಿಕೆದ ಸುದೇಶ್ ಬಾಬು ಶೆಟ್ಟಿ ಬೊಕ್ಕ ಶ್ರೀಮತಿ ವೇದಾವತಿ ಮಕುಲು ಈ ಸೇವೆ ಆಟನು ಅಟ್ಟಣೆ ಮಲ್ತದಿತ್ತೆರು. ಕಟೀಲು ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಸರಸ್ವತಿ ಸದನುಡು ಗಜೇಂದ್ರ ಮೋಕ್ಷ ಗದಾಯುದ್ಧ ಬಬ್ರುವಾಹನ ಆಟ ಅಟ್ಟಣೆ ಮಲ್ತದಿತ್ತೆರು. ಕಟೀಲು ಶ್ರೀ ದುರ್ಗಾಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಈ ಸೇವೆ ಆಟನು ಸುದೇಶ್ ಬಾಬು ಶೆಟ್ಟಿ ಶ್ರೀಮತಿ ವೇದಾವತಿ ಕುತ್ತೆತ್ತೂರು ಕಳ್ಳೋಳಿ ಬಾಳಿಕೆ ಬೊಕ್ಕ ಕುಟುಂಬದಕ್ಕೂ ನಡಪಾದ ಕೊರಿಯರು. ಊರದ ಬೊಕ್ಕ ಸುತ್ತಮುತ್ತದ ಆಟದ ಅಭಿಮಾನಿಲು ಕಟೀಲು ಶ್ರೀದೇವಿನ ಭಕ್ತರು ಸೇವೆ ಸಂದಾಯಿನ ಕುಟುಂಬದ ಸದಸ್ಯರು ಬಂಧುಲು ಗಜೇಂದ್ರ ಮೋಕ್ಷ ಗದಾಯುದ್ಧ ಬಬ್ರುವಾಹನ ಪ್ರಸಂಗದ ಆಟ ತುಯ್ಯರು. ಮಕರವೊಂದು ನಿನಗೆ ಹಿಂಸೆಯನ್ನು ನೀಡುವುದಕ್ಕೆ ಮುಂದಾಗುತ್ತದೆ. ಸಹಸ್ರ ವರ್ಷಗಳ ಕಾಲ ನೀವು ಹೋರಾಟವನ್ನು ನಡೆಸುವಂತಹ ಕಾಲದಲ್ಲಿ ಶ್ರೀಮನ್ನಾರಾಯಣನ ದರ್ಶನ ನಿನಗೆ ಆಗುವುದಕ್ಕಿದೆ.
ನನಗೆ ಸಿಟ್ಟು ಈ ತನಕ ಬಂದದ್ದು ನೋಡಿದ್ದೀರಾ? ನೋಡ್ಲಿಲ್ಲ. ನನಗೆ ಸಿಟ್ಟು ಬಂದಿದ್ದೇನೆ. ಹುಸಿ ಮುನಿಸು ಮಾಡಿದ್ದುಂಟು. ಹುಸಿ ಮುನಿಸು ಯಾಕೆ? ಅದು ನಿಮ್ಮನ್ನು ರಮಿಸುವುದಕ್ಕೆ. ಸಿಟ್ಟು ಮಾಡ್ಲಿಲ್ಲ. ಬಂದ್ರಿ ಇವರು ಜನವೇ ಅಲ್ಲ. ಸಿಟ್ಟು ಆತನನ್ನು ಮೊಕ್ಕುತ್ತೇನೆಂಬುದಾಗಿ ಹೊರಟುವಂತಹ ಕಾಲದಲ್ಲಿ ಆತನನ್ನು ರಕ್ಷಣೆ ಮಾಡುವುದಕ್ಕಾಗಿ ಬಂದೆಯಾ? ನಾನು ಸದಾಕಾಲ ನನ್ನ ಕುರಿತಾದಂತಹ ಭಜನೆಯನ್ನೇ ಮಾಡಿರುವಂತಹ ಈ ಗಜೇಂದ್ರ ಎಲ್ಲಿಗೆ ಹೋದೆಯಾ? ಈ ಕುರುಡಾರುಡಿಯಲ್ಲಿ 18 ದಿವಸದ ಯುದ್ಧ ನಿರ್ಣಯ ಮಾಡಿದವ ನೀನು. 17ನೇ ದಿವಸದ ಯುದ್ಧ ಪೂರ್ತಿಗೊಂಡಿದೆ. ಇವತ್ತಿನ ದಿವಸ ಯುದ್ಧವನ್ನು ಮಾಡುತ್ತಾ ಇದ್ರೆ ಯುದ್ಧ ಭೂಮಿಯಿಂದ ತಪ್ಪಿಸಿಕೊಂಡೆಯೋ? ಹೋದ್ರ ನಿಮ್ಮ ಮಾತು ಕೇಳಲಿಕ್ಕೆ ಕೇಳ. ನಾವೆಲ್ಲ ಈಟಿ ಮಂದಿ. ಎಂತದ್ದು ಈಟಿ ಮಂದಿ? ಬೇರೆ ಬೇರೆ ಮಂದಿ ಇದ್ದಾರ? ಅದು ಯಾರು ಈಟಿ ಮಂದಿ? ಈಟಿ ಮಂದಿ. ಇಷ್ಟು ಮಂದಿ. ಬಹಳ ಜಾಣವೇ ಕಾಣಿಸಿದೆಯಲ್ವ? 5 ಮಂದಿಗಳು ಏಕಕಾಲದಲ್ಲಿ ಹೋರಾಟಕ್ಕೆ ಬನ್ನಿ. ಅವರನ್ನ ಸತ್ಕರಿಸಿ ಪೂಜಿಸಿ ಆದ ಅಪರಾಧದ ಕುರಿತಾಗಿ ಕ್ಷಮೆಯನ್ನ ಕೇಳುವುದು ಒಳಿತಲ್ವೇ ಮಗನೇ? ಹೌದು, ಇವನು ಜೊತೆಯಾಗಿಯೇ ನಿಮ್ಮದು ಬರ್ತಾನೆ ಅಂತ ಒಪ್ಪಿಕೊಳ್ಳುತ್ತಾನೆ ಅಂತ ನನ್ನ ನಂಬಿಕೆ. ಅಯ್ಯೋ ಒಪ್ಪಿಕೊಳ್ಳೋದು ನಾನು ಮೊದಲೇ ಒಪ್ಪಿಸಿ ಆಗಿದ್ದೇನೆ. ಅವರ ಅಮ್ಮ ಹೇಳಿದ ಕ್ಷಣ ಎಲ್ಲ ಸಮಸ್ತ ರಾಜ್ಯವನ್ನು ತಂದೆಗೆ ಒಪ್ಪಿಸಿದ್ದೇನೆ. ಹೌದು. ಇತ್ತೆ ಕೊಡೋರ ಇನಿತ ಮಲ್ಲ ಸುದ್ದಿಲು ರಾಜಮಾರ್ಗದ ಮುಳುಚುಲಿದ ಒಟ್ಟುಗೂ ಪೈಪ್ ಲೈನ್ ಅನ್ನು ಗರ್ತುಪಾಡ್ದು ಸೂರಿ ಕುಮೇರಿಡು ಗಂಟೆಗಟ್ಟಲೆ ಗಾಡಿಲಿನ ಸಂಚಾರ ಬಂದ್. ದಾಸಕೋಡಿ ಮುಟ್ಟ ನಡುತ್ತು ಬತ್ತದು ಸಂಚಾರ ವ್ಯವಸ್ಥೆ ಸರಿಮಲ್ತ ಕೊರಿಯರೆ ಪುಣೆಯಿನ ಪುತ್ತೂರು ನಗರ ಎಸ್ಐ ರಾಜೇಶ್. 2018 ರೌಡಿ ಶೀಟರ್ ಇಲಿಯಾಸನ ಕೆರ್ದು ಪದ್ರಾಡಾದಿತ್ತಿನ ಆರೋಪಿ ಉಳ್ಳಾಲ ಪೊಲೀಸರಿಡ್ದು ಕಡಪ್ಪೂರದ ಸಮೀರ್ ಬಂಧನ. ಮೇ 7 ಬೊಕ್ಕ ಎನ್ಮೇಕು ಶ್ರೀ ದುರ್ಗಾ ಚಾರಿಟೇಬಲ್ ಟ್ರಸ್ಟ್ ದಾನಿಲೆಟ್ಟು ದಡ್ಡಲ್ಕಾಡು ಸಂಭ್ರಮೋತ್ಸವ ಹೊಸ ಕೋಣೆಲು ಬೊಕ್ಕ ಕಲಿಕಾ ಭವನ ಉದಿಪನ ಪ್ರಕಾಶ್ ಅಂಚನ್. ಪ್ರತಿಷ್ಠೆಯ ಅಷ್ಟಬಂಧ ಬ್ರಹ್ಮಕಲಶ ನಡತಿನ ಮಣಿನಾಲ್ಕೂರು ಇಳಿಯೂರು ಶ್ರೀ ಮಹಾವಿಷ್ಣು ದೇವಸ್ಥಾನಡು ನೇಮದ ಸಂಭ್ರಮ. ಜನಾನ್ ದೈವ ಪಂಜುರ್ಲಿ ಪೊಟ್ಟ ಪಂಜುರ್ಲಿ ಬೊಕ್ಕ ಕಲ್ಲುಟ್ಟಿ ದೈವಲಿನ ನೇಮನಿರಿ. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನಯಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.